ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂದು 14/5/2025 ಒಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆ ಸದಾ ನೆನಪುದಿ ಒಂದೇ ಮಸ್ತ್ ಸಮಯ ಕಳೆಂಡು ನಾನು ಒಂತೆನೆ ಒಯ್ದು ನಿತ್ತೆ ಇಲ್ಲಗ ಬೋಡಾಕೊಂಡು ಆಯ್ನಡ್ದವರ ಈ ಚೀಚಿ ಪ್ರಪಂಚ ಬೊಕ್ಕ ಶರೀರನು ಮರಪಡಾಕೊಂಡು. ಪ್ರಶ್ನೆ: ವಾ ನಶೆ ನಿರಂತರವಾದ ಪುನಗ ಸ್ಥಿತಿ ಮಸ್ತ್ ಫಸ್ಟ್ ಕ್ಲಾಸ್ ಉಪ್ಪುಂಡು. ಉತ್ತರ: ನಿರಂತರ ನಶೆ ಪಡು ಕುಚ್ಚೆಗ್ ಚೆಲ್ಲಾಟ, ಎಲಿಕ್ ಪ್ರಾಣ ಸಂಕಟ, ಎಂಕ್ಲೆಂಕ್ಲ್ನ ಪ್ರಿಯತಮನ ಜೊತೆ ಪ್ರಿಯತಮನ ಇಲ್ಲಗ ಬೋಪ ಹೊರಿನ ಮಾತಲ ಸಮಾಪ್ತಿಯಾಕೊಂಡು ಎಂಕ್ಲಿತ್ತ ಈ ಪರತ್ತು ಪೊರೆಯನ್ನು ಬಡ್ದು ಹೊಸತನ್ನು ಧಾರಣ ಮಾಡ್ತಂದಿಲ್ಲ. ಇಡೀ ದಿನ ಈ ಜ್ಞಾನ ಬುದ್ಧಿಡು ಹನಿಯೊಂದು ಪಡು ಅಪಗ ಮಸ್ತ್ ಖುಷಿ ಉಪ್ಪುಂಡು. ಸ್ಥಿತಿ ಫಸ್ಟ್ ಕ್ಲಾಸ್ ಆದ ಹುಡುಗನು. ಗೀತೆ: ಎನ್ನ ಮನದ ಬಾಕಿಲ್ಡು ಬತ್ತಿನಾರು ಈರು. ಓಂ ಶಾಂತಿ. ದಿನಿಯರ್ ಪಂಡೇರು ಜೋಕ್ಲ ತೀಂದೆ ಸುಖಮಯ ಜೀವನೋಡು ಬತ್ತದು ಪನ್ಪೇರು. ಬೇಹದ್ದುದ ಬಾಬಾ ಬೈದ್ಯರು ದಯಗಾದು ಈ ಪತಿತ ಪ್ರಪಂಚವನ್ನು ಪರಿವರ್ತನೆ ಮಲ್ತದು ಪಾವನ ಪ್ರಪಂಚವಾದ ಮಲ್ಪೆರ ವೈದ್ಯರು. ಪಾವನ ಪ್ರಪಂಚ ಏತು ಮಲ್ಲಾದುಪ್ಪುಂಡು, ಪತಿತ ಪ್ರಪಂಚ ಏತೊಂಜಿ ಮಲ್ಲಾದುಂಡು. ಇಂದು ನಿಕ್ಲು ಜೋಕುಲ ಬುದ್ಧಿಡು ಬರಡಾಪುಂಡು. ಮುಲ್ಪ ಏತು ಕೋಟ್ಯಾಂತರ ಜನಸಂಖ್ಯೆ ಉಂಡು. ಇಂದೇಕು ಪತಿತ ಭ್ರಷ್ಟಾಚಾರಿ ಪ್ರಪಂಚ ಬಂದು ಪಂಪೇರು. ಮಧುರಾತು ಮಧುರ ಜೋಕ್ಲೆಗೆಂದು ಮನಸ್ಸರು ಬರುಡು. ಎಂಕಲ ಹೊಸ ಪ್ರಪಂಚ ಏತಿ ಎಲ್ಲಿ ಅದುಂಡು. ಎಂಕ್ಲೆಂಚ ರಾಜ್ಯ ಮಲ್ಪ ಎಂಕ್ಲ ಭಾರತದಂಚಿನ ದೇಶ ಬಹುಲ ಅಪ್ಪರ ಸಾಧ್ಯಚ್ಚಿ ಭಾರತನೇ ಸ್ವರ್ಗವಾದಿತ್ತಂದು ಐತಲೆ ಕಂತಿನ ದೇಶ ಬಹುಲ ಇಜ್ಜಿ ಪನ್ಪುನೆನು ಏರ್ಲ ತಿಳಿಯೊಂದಿಜೇರು. ಇತ್ತೆ ನಿಕ್ಲಿಗೆ ಅರ್ಥ ಆದುಂಡು ಈ ಭಾರತ ಇತ್ತೆ ಎಂಚಿನಲ್ಲ ಪ್ರಯೋಜನ ಬರ್ಪುಜು. ಭಾರತನೇ ಸ್ವರ್ಗವಾದಿತ್ತಂದು ಆಡೈತೆ ಇಜ್ಜಿ ಎಂಗ್ಲ ಭಾರತ ಮಾತಿರ್ದಲ ಶ್ರೇಷ್ಠವಾದುಂಡು. ಮಾತಿರ್ದಲ ದುಂಬುದ ಭಾರತ ಆದುಂಡು ಪನ್ಪವು ಏರಿಕ್ಲ ನೆನಪು ಬರ್ಪುಜಿ. ಇನ್ನೇಕ್ಲು ಜೋಕ್ಲ ಬುದ್ಧಿಡೆ ಬರ್ಕೊಂಡು ಅವಲ ನಂಬರ್ ವಾರ ಪುರುಷಾರ್ಥದ ಅನುಸಾರ ಈತೊಂಜಿ ಖುಷಿ ಈತ್ ಗೌರವ ಉಪ್ಪುಂಡೆ. ಬೇಹದ್ದದ ಬಾಬಾ ವೈದ್ಯರು ಕಲ್ಪ ಕಲ್ಪಲ ಬರ್ಪೇರು ಮಾಯ ರಾವಣೆ ಎಂಕ್ಲ ವಾ ರಾಜ್ಯ ಭಾಗ್ಯನು ದೇತೊಂದನು ಐನು ಕೂಡ ಬಾಬಾ ಬತ್ತದ ಎಂಕ್ಲ ಆತ್ಮಗೂ ಬರ್ಪೇರು. ಓಬಿ ಲಡೆಯಿರ್ದು ದೇತೊಂಜೇರು ರಾವಣ ರಾಜ್ಯಡು ಎಂಕಲ ಮತ ಭ್ರಷ್ಟಾಚಾರಿಯಾದ ಬರ್ಕೊಂಡು ಎಂಗ್ಲು ಶ್ರೇಷ್ಠಾಚಾರ್ಯದ ಭ್ರಷ್ಟಾಚಾರಿಯಾದ ಉಲ್ಪ ಪ್ರಪಂಚ ತೂಲೆ ಏತಂಚಿ ವೃದ್ಧಿಯಾದ ಬರ್ಕೊಂಡು ಎಂಗ್ಲ ಭಾರತ ದೇಶ ಏತ ಎಲ್ಲಿ ಆದಿತ್ತಂದು ಸ್ವರ್ಗುಡು ಏತಂಜಿ ಸುಖಿಯಾದ ಉಪ್ಪೇರು. ವಜ್ರ ವೈಡೂರಿದ ಮಹಲ್ ಉಪ್ಪುಂಡು ಅಲ್ಪ ರಾವಣನೆ ಪೂಜೆ ನಿಗ್ಲು ಜೋಕ್ಲ ಬುದ್ಧಿಡು ಖುಷಿ ಉಪ್ಪುಂಡು ಅತೀಂದ್ರ ಸುಖ ಉಪ್ಪುಂಡು ಬಾಬಾ ತೆರಿಪೇರು ಆತ್ಮಾಭಿಮಾನಿಯಾಗಿ ದೇಹ ಭಾನನು ಕಲೆಯರೆ ಬ್ರಹ್ಮ ಬಾಬಾ ಪನೊಂದಿತ್ತಿರು. ನುತ್ತ ಎನ್ಮ ತೇಪೆತ್ತಿನ ಪಂಡ ಒಟ್ಟೆತ್ತಿನ ವಸ್ತ್ರನು ಅದನ್ನ ಡ್ರೆಸ್ಸನ್ನು ಪಾಡ್ಲಿ ಭಲೆ ಹಿರಿಯ ವ್ಯಕ್ತಿನೊಟ್ಟಿಗೆ ವಜ್ರ ವ್ಯಾಪಾರನೊಟ್ಟಿಗೆ ಸಂಬಂಧ ಇತ್ತನು. ಐದವರ ನಶೆನು ಎಂಚ ಕಲೆಪುನಿ ಆಯ್ನದವರ ದೇಹಿಯ ಅಭಿಮಾನಿ ಒಡಾಪುನಿ. ಇಂಗ್ಲು ಆತ್ಮ ಆದುಲ್ಲ ಇಂದು ಪರತ್ ಶರೀರ ಆದುಂಡು ಇನ್ನೇನು ಬುಡ್ದು ಹೊಸ ಶರೀರ ದೇತೊಂಡಾಪುಂಡು. ಸರ್ಪ ಒಂಜಿ ಪೊರೆನು ಬುಡ್ದು ನನೊಂಜಿನ ದೇತೊಂಡು ಅಂಚೆನೆ ಎಂಕುಲ ಸಹ ಈ ಪರತ್ ಶರೀರನು ಬುಡ್ದು ನನೊಂಜಿ ಹೊಸ ಶರೀರ ಧಾರಣ ಮಾಡ್ಕೊ ಬಂದು ನಿಗ್ಲು ಜೋಕ್ಲ ಬುದ್ಧಿಡು ಜ್ಞಾನ ಉಂಡು. ಐದವರ ಇಡೀ ದಿನ ನಿಗ್ಲು ಜೋಕ್ಲ ಬುದ್ಧಿಡು ಜ್ಞಾನದ ಚಿಂತೆಯನ್ನು ನಡತೊಂದು ಪಡ. ಇಂದು ಚಿಚ್ಚಿ ಪ್ರಪಂಚ ಅದೊಂದು ನೇನು ತೂಂದಿತ್ತನ್ನೆಲ್ಲ ಸಹ ಬುದ್ಧಿರ್ದು ಮರಪಡ. ಎಂಕ್ಲಿತ್ತೆ ಯಾತ್ರೆಡುಲ್ಲ ಎಂಕ್ಲ ಬುದ್ಧಿಯೋಗ ಇಲ್ಲದ ಕಡೆ ಉಂಡು. ಈ ಅಭ್ಯಾಸ ಮಲ್ಪಡತ್ತೆ. ಈ ಶರೀರ ಸಹ ಪರತಾದುಂಡು ಪ್ರಪಂಚ ಎಲ್ಲ ಪರತಾದುಂಡು ಕೆಲವರಿಗೆ ಸಾಕ್ಷಾತ್ಕಾರಳಾದುಂಡು. ಇತ್ತೆ ದೇಹ ಒಬ್ಬ ದೇಹದ ಮಾತ ಸಂಬಂಧನು ಬಿಡ್ದು ಇಲ್ಲದ ಬಿರತಿರುವುದು ಗೋಡಾಪ
ಎಂಕ್ಲಿತ್ತೆ ಪೋಡು ಪಂದು ಆಂತರಿಡು ಮಸ್ತ್ ಖುಷಿ ಆಗ್ತಾನೆ. ಆಯ್ನಿಡ್ದವರ ಬುದ್ಧಿಯೋಗನು ಅಲ್ಪ ಜೋಡಿಸೋಡಾಪನು. ಕೊರಿ ಹಿಂದೆನೆ ತಿರುಪಲೆ ಮನ್ಮನಾಭವ ಇದು ಮಸ್ತ್ ಶಕ್ತಿಶಾಲಿ ಮಂತ್ರ. ಭಲೆ ಗೀತೆಯನ್ನು ಮಸ್ತ್ ಜನ ಓದುವಿರಾಂಡ ಅರ್ಥವನ್ನು ತಿಳಿಯೊಂದಿಸಿರು. ಎಂಚ ಬೇತೆ ಶಾಸ್ತ್ರವನ್ನು ಓದಿರು ಆ ರೀತಿಯಿಂದೆಲ್ಲ ಓದುವಿರು ಇಂದು ಏತನ ಬುದ್ಧಿ ಇಟ್ಲ ಕುಲ್ಲುಸಿ ಎಂಗ್ಲು ಭವಿಷ್ಯಗಾದ ರಾಜಯೋಗವನ್ನು ಕಲ್ತೊಂದಿಲ್ಲ. ಮಸ್ತ್ ಕಳೆದು ಪೋಂಡು ನನ್ನ ಒಂತೆನೆ ಸಮಯ ಉಂಡು ಇಂಚ ನಿಕ್ಲೇನು ಖುಷಿಟ್ಟು ಕನವನ್ನಾಡಾಕೊಂಡು ಇದು ಮಾತಲ ಸಮಾಪ್ತಿಯ ಒಂದೊಂದು ಪುಚ್ಚೆಗ್ ಚೆಲ್ಲಾಟ ಪಂಡ ಗೊಬ್ಬು ಎಲಿಕ್ ಪ್ರಾಣ ಸಂಕಟ ಪಂಡ ಇಂಕ್ಲು ಎಂಕ್ಲ ಪ್ರಿಯತಮನ್ನು ತಿಳಿಯಂತ ಮಾತಾತ್ಮದ ಅಪ್ಪ ಕುರಿದು ಶಿಕ್ಷಣ ಕೊಡ್ಪೇರು. ಭಲೆ ಸಾಧಾರಣವಾದಲ್ಲೇರು ನಾನು ಶ್ರೇಷ್ಠಾದಲ್ಲೇರು ಬಾಬಾ ಬೇಹದ್ದದ ಆಸ್ತಿನ ಕೊರಬರ್ಪೇರು. ಕಲ್ಪಕಲ್ಪಲ ಬರ್ಪೇರು ಇನ್ನೊಂದು ಶಿಶಿ ಪ್ರಪಂಚ ಅದಂದು ಇಂಚ ನಿಖಲ್ನೊಟ್ಟಿಗೆ ಪಾತ್ರ ನೋಡಾಪನು. ಇದಕ್ಕೆ ವಿಚಾರ ಸಾಗರ ಮಂಥನ ಪಂದು ಪನೋಡಾಪನು. ಈ ಶಾಸ್ತ್ರನಂತೂ ಜನ್ಮ ಜನ್ಮಾಂತರದಲ್ಲ ಓದು ಇತ್ತೆ ಅರ್ಥ ಅದುಂಟು. ಭಾರತ ವರ್ಷಲು ಏತ್ ಜಪ ತಪ್ಪನು ಮಲ್ತದಿರೋ ಆತು ಬೇತೇರ್ಲ ಮಲ್ತಿರು. ಏರ್ ಸುರುಸುರುಕು ಬತ್ತದುಪ್ಪಿರೋ ಅಕ್ಕುಲಿ ಭಕ್ತಿ ಮಲ್ತದಿರು. ಬೊಕ್ಕ ಅಕ್ಕುಲಿ ಜ್ಞಾನ ಯೋಗುಡು ತೀಕ್ಷ್ಣವಾದ ದುಂಬು ಹೋಗಿರು. ದೇಪಂಡ ಕೂಡ ಅಕ್ಕುಲಿ ಸುರುಸುರುಕು ಬರೋಡಾಪುಂಡು. ಐನಡ್ಡವರ ನಿಖಲು ತೂಪರು ಕೆಲವೇರು ಮಸ್ತ್ ಎಡ್ಡೆ ಪುರುಷಾರ್ಥ ಮಲ್ಪಿರು. ನಿಖಲು ಜೋಕುಲು ಏರಿ ಆತ್ಮಿಕ ಸೇವಿಡು ಉಪ್ಪಿರೋ ಅಕ್ಕಲಿಗಾದ ಮಸ್ತ್ ಎಡ್ಡೆ ಅದುಂಡು. ನಿಜವಾದಲ್ಲ ನಿಖಲು ಭಟ್ಟಿಡು ಕುಲ್ದರು ಆ ಸಂಬಂಧ ಅಟೂಟಾದುಂಟು. ಬೊಕ್ಕ ಏರ್ ಗ್ರಾಸ್ತ ವ್ಯವಹಾರ ಇತ್ತೊಂದು ಇಂದನಿ ಕೇನೊಂದು ಬೇತೆಕ್ಲೆಗ್ಲ ಪನೊಂದು ಪೋಪಿರೋ ಅಕಲು ಪರತದಕ್ಲೆರ್ದಲ ದುಂಬು ಪೋಂದುಲ್ಲೇರು. ಪೊಸತ್ತಾದ ಬರ್ಪುನಕಲು ಮಸ್ತ್ ತೀಕ್ಷ್ಣವಾದ ದುಂಬು ಹೋಗಿರು. ನಿಖಲು ಪಟ್ಟಿನ ದೆತ್ತರಡ ಅರ್ಥ ಆಗುಂಡು. ಸುರುಸುರುಕು ಬಾಬಾ ನಿಖಲ ಮಾಲಿನ ಮಲ್ತೊಂದಿತ್ತಿರ. ಐದು ಬೊಕ್ಕ ದೂನಗ ಏತು ಎಡ್ಡೆ ಜೋಕುಲು ಮೂಜಿ ನಾಲನೆ ನಂಬರ್ದಕ್ಕಲ ಸಹ ಜ್ಞಾನವನ್ನು ಕೊಡ್ದು ಪೋಯಿರು. ಪ್ರಜೆಕ್ಲೆರಡ ಪಿದರ್ದು ಪೋಯಿರು. ಈತ ನಿಖಲ ಇದು ವಿದ್ಯಾರ್ಥಿ ಜೀವನ ಆದಂತು. ಗೃಹಸ್ಥ ವ್ಯವಹಾರ ಹಿಡಿತದ ಜೊತೆಗೆ ಈ ಕೋರ್ಸನ್ನು ಓದುವರು. ಮಸ್ತ್ ಜೋಕುಲು ಡಬಲ್ ಕೋರ್ಸ್ ಎತ್ತನು ಇರು ಲಿಫ್ಟ್ ತಿಕ್ಕೊಂಡು ನಿಖಲ ಕೋರ್ಸ್ ಆದಂಡು ಗೃಹಸ್ಥ ವ್ಯವಹಾರ ಹಿಡಿತದಿನೇನು ಓದು ನಾವು ಇಂದಿಟ್ಲ ಕನ್ಯರು ಮಸ್ತ್ ತೀಕ್ಷ್ಣವಾದ ಓಡಾಪುಂಡು. ಕನ್ಯರ್ನ ಕಾರಣ ಬಾಬಾಗ ಕನ್ನಯ್ಯ ಅತನ್ನ ಗೋಪಾಲ ಪನ್ಪನ ಪುದರ್ದ ಗಾಯನ ಉಂಡು. ವಾಸ್ತವಡು ಗೋಪೆರ್ಲ ಉಳ್ಳಿರು ದಯಪಂಡ ಪ್ರವೃತ್ತಿ ಮಾರ್ಗತ್ತೆ ನಿಖಲು ಸತ್ಯಗೊಟ್ಟು ದೇವಿ ದೇವತಾ ಧರ್ಮದಕ್ಲಾದಿದ್ದರು. ಈ ಲಕ್ಷ್ಮೀನಾರಾಯಣರು ಪ್ರವೃತ್ತಿ ಮಾರ್ಗಡು ರಾಜ್ಯಭಾರ ಮಾತೊಂದಿದ್ದರು. ಎಂಗಳಿತ ಎಂಚೆತ್ತಿನಕಲು ಎಂಚಾದುಲ್ಲ ಪಂದ ನಿಖಲ ಬುದ್ಧಿರು ಜ್ಞಾನ ಹಣಿಯೊಂದು ಪೋಂಡು. ದೇವತೆಲಿ ಏತು ಶ್ರೇಷ್ಠವಾದುಲ್ಲಿರು ಅಕಲ ಎದುರುಕೋದು ಮಹಿಮೆ ಮಲ್ಪಿರು. ಈರು ಸರ್ವಗುಣ ಸಂಪನ್ನರು 14 ಕಾಲ ಸಂಪೂರ್ಣರು. ಎಂಕ್ಲು ಪಾಪಿಲು ಕಪಟಿಲು ಆದುಲ್ಲ. ಎಂಕ್ಲು ನಿರ್ಗುಣ ಹಾರಡ್ಲ ಹೂವಿ ಗುಣ ಹೆಚ್ಚಿ ಇಂದೆಟ್ಟು ಭಗವಂತಗೆ ದಯೆ ಬರ್ಪುಚಿ ಕೃಪೆ ಮಲ್ಪುಜೇರು. ವಾಸ್ತವಡು ದಯೆ ತನ್ನ ಕೃಪೆನು ತನ್ನ ಮಿತ್ತು ತಾನೇ ತೋಜ್ಪೋಡಾಪನು. ದೇಪಂಡ ನಿಖುಲಿ ದೇವತೆ ಆದಿಲ್ಲರು. ಈತೆ ನಿಖಲೇನು ತೂವನ್ಲೆ ಎಂಚಾದು ಬಿಡ್ತಾರೆ. ಈತೆ ಕೂಡ ಪುರುಷಾರ್ಥ ಮಲ್ತದು ದೇವತೆ ಅಪರು. ಶ್ಯಾಮರ್ದು ಸುಂದರರೆ ಪುರುಷಾರ್ಥ ಮಲ್ಪಡಾಪುಂಡು. ಇನ್ನೊಂದು ಭಕ್ತಿ ಮಾರ್ಗಡು ಅನ್ಪೇರು. ಎಂಕುಲು ಸೈತದು ಪೋತ ಇಂಚಿನಕ್ಲ ಕೃಪೆರ್ದು ಇಂಚಿನಕ್ಲ ಆಶೀರ್ವಾದದ್ದು ಪಾರಾಯ ಬಂದು ಮಹಾತ್ಮ ಅಂಚಿನಕ್ಲ ಕೈ ಪತ್ತೊಂದು ತಮ್ಮ ಆಶೀರ್ವಾದ ಬೋಡು ಪಂದವನ್ಪೇರು. ಮುಲ್ಪಂತಿಂದು ವಿದ್ಯೆಯಾದುಂಡು ಕೃಪೆ ಇಂಚಿನತ್ತ ಪಾತರಿಚ್ಚಿ ಮನ್ಮನ ಹೋದ ಅರ್ಥ ಉಂಟತ್ತೆ. ಮಂತ್ರನು ಮಸ್ತ್ ತೆರಿಪೋಯರು ಮಸ್ತ್ ಪ್ರಕಾರದ ಹಠಯೋಗ ಕಲ್ಪವಿರು. ಪ್ರತಿಯೊರಿಯನ ಶಿಕ್ಷಣ ವಿಭಿನ್ನವಾದ ಹಠಯೋಗದ ಮಾದರಿಯನ್ನು ತೋಡು ಬಂದಿತ್ತಂಡ ಜೈಪುರದ ಮ್ಯೂಸಿಯಂಗೆ ಹೋದ ತೋಲೆ ಮುಲ್ಪಂತು ಏತು ಆರಾಮದ್ದು ಕುಲ್ದರು. ಎಂಗಳಿಗೆ ಕೂಡ ಬಾಬಾ ರಾಜ್ಯ ಭಾಗ್ಯವನ್ನು ಕೊರಂದುಲ್ಲಿರು ಬಂದ ನಿಖಲ ಬುದ್ಧಿರುಂಟು. ಅಲ್ಪನೆ ಅದ್ವೈತ ದೇವಿ ದೇವತಾ ಧರ್ಮ ಇತ್ತನು ಬೇತೆ ಹೂವೆ ಧರ್ಮ ಇಚ್ಛಾನು ರಡ್ಡು ಕೈಕುಲು ಸೇರ್ನಗನೆ ಚಪ್ಪಾಳೆ ಅದನ್ನು ದಾಟಿ ಬಟ್ಟೆರ ಸಾಧ್ಯ. ಒಂಜಿ ಧರ್ಮಪ್ಪನ ಕಾರಣ ಅಲ್ಪ ಹೂವಿ ಲಡೈ ಕಲಹಲು ಪೂಜೆ ಈತೆ ಕಲಿಯುಗವಾದುಂಡು. ಕಲಿಯುಗ ಪೂರ್ಣ ಅಂಡ ಭಕ್ತಿಲ ಪೂರ್ಣ ಆಪುಂಡು.
ಇತ್ತೆಂತು ಮನುಷ್ಯನ ಸಂಖ್ಯೆ ತಂಜಿ ವೃದ್ಧಿಯಾಗುತ್ತುಂಡು. ಭಾರತದ ಧರಣಿ ಅದನ್ನ ಭೂಮಿ ಹೆಚ್ಚಾದ ಪೂಜೆ ಭೂಮಿ ಆತೆ ಉಪ್ಪುಂಡು. ಬಾಕಿ ಮನುಷ್ಯನ ಸಂಖ್ಯೆ ಜಾಸ್ತಿ ಕಡಿಮೆ ಆಗುಂಡು. ಸತ್ಯಗೊಟ್ಟು ಇಂದುವೆ ಪ್ರಪಂಚನೇ ಉಪ್ಪುಂಡು. ಆಂಡ ಅಲ್ಪ ಜನಸಂಖ್ಯೆ ಮಸ್ತ್ ಕಡಿಮೆ ಉಪ್ಪುಂಡು. ಪ್ರಪಂಚದಲ್ಲ ಎಲ್ಲಿಯಾದ ಹುಡುಕುಜಿ ಐನರ್ದವರ ಎಂಕುಲ ಯೋಗ ಬಲವದು ಬಾಬನ ಶ್ರೀಮಂತ ಲೆಕ್ಕ ರಾಜ್ಯವನ್ನು ಸ್ಥಾಪನೆ ಮಾಡ್ತಂಬಲ್ಲ ಬಂತು. ನಿಗಲು ಜೋಕ್ಲಿಗೆ ಮಸ್ತ್ ಖುಷಿ ಇಪ್ಪನು. ಬಾಬಾ ತಿರುಪೇರು ಜೋಕ್ಲಿ ಏನನ್ನು ಹೊರಿಯನ್ನು ನೆನಪು ಅನ್ಕುಲೆ ಅಪ್ಪಾಗ ನಿಗಲ ಪಾಪಲು ಭಸ್ಮಾಕು ಆತ್ಮಡೆ ಪಾಪ ಪದ್ದನಾತೆ ಕೇವಲ ಸತೋ ರಜೋ ತಮೋ ಪಂದು ಮನ್ಪೇರು ಅಂಡ ಆತ್ಮಡೆ ಈ ಪಾಪ ಗುರುಂಡು ಪಂದು ತುಜ್ಪೌಸೇರು ಸುರುಕು ಸತೋ ಪ್ರಧಾನ ದುಪ್ಪನಗ ಸತ್ಯ ಬಂಗಾರದ ಸಮಾನದಿದ್ದರು. ಐದು ಬಕ್ಕ ಆತ್ಮಡು ಬೊಲ್ಲಿ ಬೆರಕೆ ಆದಪ್ಪನು ಪಂಡ ಐಕ್ ತ್ರೇತಯುಗ ಪಂದ ಪನ್ನಡಾಪನು ಚಂದ್ರವಂಶೀಯರು ಪೇರು ಆಂಗ್ಲ ಭಾಷೆದ ಶಬ್ದಲು ಏತಿ ಎಡ್ಡೆ ಅದುಂಡು. ಗೋಲ್ಡನ್ ಸಿಲ್ವರ್ ಕಾಫರ್ ಬೊಕ ಐರನ್ ಬಾಬ ತಿರುಪೇರು ಜೋಕ್ಲೆ ಆತ್ಮಡು ಪಾಪ ಪತ್ತದುಂಡು. ಅವು ಬುಡ್ಪುನ ಅಂಟಲ ಇಂಚ ಸಂತೋಷರ್ದು ತಮೋ ಆದು ಬಿಡ್ತಾರೆ. ಸತೋರ್ದು ತಮೋ ಆದು ಬಿಡ್ತಾರೆ. ಈತೆ ತಮೋರ್ದು ಸತೋ ಎಂಚಾಪುನು ಇಂದೆಕಾದ ಗಂಗೆರು ಮೀಯಡ ಸತೋ ಪ್ರಧಾನದ ಬುಡ್ಪ ಬಂದು ತೆರಿದು ಬುಡ್ಪೇರು ಅನ್ನಿಂದು ಸಾಧ್ಯಸಿ ಗಂಗೆಡು ಮೀಪುನಂತೂ ಪ್ರತಿನಿತ್ಯಲ ಮಂತೊಂದುಪ್ಪೇರು ಕೆಲವರಂತೂ ನೇಮಿನಾಥ ಆದು ಬಿಡ್ಪೇರು ಕೊಳುತ್ಲ ಪೋದು ಮೀಪೇರು ನಿಗಲಿಗೆ ಬಾಬಾ ತಿರುಪೇರು ಜೋಕ್ಲೆ ಬಾಬನು ನೆನಪು ಅನ್ಪುನ ನಿಯಮನ ದಿವನ್ಲೆ ನೆನಪದ ನೀರು ಅತ್ತನ್ನ ಯಾತ್ರೆ ಮನ್ಪುಲೆ ಅತನ್ನ ನೆನಪದ ಸ್ನಾನ ಅತ್ತನ್ನ ಯಾತ್ರೆ ಮನ್ಪುಲೆ ಬಾಬಾ ಜ್ಞಾನ ಸ್ನಾನ ಯೋಗದ ಯಾತ್ರೆನ ಕಲ್ಪವಿರು ಜ್ಞಾನವನ್ನು ಕೊರಪೇರು ನೆಟ್ಟು ಯೋಗದ ಜ್ಞಾನ ಸೃಷ್ಟಿಚಕ್ರದ ಜ್ಞಾನಲ ಉಂಡು ಬಾಕಿ ಶಾಸ್ತ್ರದ ಜ್ಞಾನವನ್ನು ಮಸ್ತ್ ಚಂದ ತೆರಿಪೇರು ಯೋಗನು ಏರ್ಲ ತಿರಿಯನ್ನು ಸೇರು ಇದೇನ ಹಠಯೋಗ ಬಂದು ತೆರೆಯೊಂದಿರು ಯೋಗಾಶ್ರಮಗಳು ಮಸ್ತುಂಡು ಮನ್ಮನಾಭಾವದ ಮಂತ್ರ ಬಾಬನ ವಿನಃ ಬೇತೆವು ಮನುಷ್ಯನ ಕೈತಲ್ಲ ಇಚ್ಚಿ ಈತ 84 ಜನ್ಮದ ಚಕ್ರ ಪೂರ್ಣ ಉಂಟು ಕೂಡ ಹೊಸ ಪ್ರಪಂಚ ಆಪುಂಡು ವೃಕ್ಷದ ಬುದ್ಧಿ ಎಂಚಾಪುನು ಪನ್ಪುಣ ಒಯ್ತೆ ನಿಕ್ಲ ಬುದ್ಧಿ ಉಂಟು. ಈ ರಾಜಧಾನಿ ಸ್ಥಾಪನೆಯೊಂದೊಂದು ಮಾತೆಲ್ಲ ಒಟ್ಟಿಗೆ ಪೋಪುಜಿರು ಬ್ರಾಹ್ಮಣನ ವೃಕ್ಷ ಮಸ್ತ್ ಮಲ್ಲಾದುಕೊಂಡು 5 ಪಕ್ಕ ಕೆಲವರಾದೆ ಪೋಪೇರು ಪ್ರಜೆಕುಲ್ಲ ತಯಾರು ಒಂದೊಪ್ಪಿರು ಇರಾಂಡಲ ಜ್ಞಾನನು ಒಂತೆ ಕೇಂಡಲ ಸಹ ಪ್ರಜೆಕಲೇಡು ಕಥ ಬಿಡ್ತೀರು ಸೇವಾ ಕೇಂದ್ರಲು ಮಸ್ತ್ ವೃದ್ಧಿ ಪಡಿಕೊಂಡು ಓಲ್ಪ ತೂಂಡಲ ಪ್ರದರ್ಶನ ತೀವೊಂದು ಪೋಪೇರು ಎಂಚ ಮಂದಿರನು ಕಟ್ಟ ಒಂದು ಪೋಪೇರು ಅಂಚೆನೆ ನಿಖಲ್ನ ಪ್ರದರ್ಶನ ಸಹ ಹಳ್ಳಿಡು ಸ್ಥಾಪನೆ ಒಂದುಂಟು. ಇಲ್ಲಿ ಇಲ್ಲಲು ಪ್ರದರ್ಶನ ದೀಪರು ವೃದ್ಧಿಯ ಒಂದು ಹೋಗಲು ಆಯ್ನದವರ ಕಡೆಗೆ ಈ ಚಿತ್ರನು ಮುದ್ರಣ ಮಲ್ಪಡಾಪನು ಮಾತೆನಲ ಕೈತಲು ಬಾಬನ ಸಂದೇಶ ಮುಟ್ಟುಂಡು ನಿಕ್ಲು ಜೋಕ್ಲು ಮಸ್ತ್ ಸರ್ವಿಸ್ ಮಲ್ಪಡಾಪನು ಇತ್ಯಂತ ಈ ಪ್ರೊಜೆಕ್ಟರ್ ಪ್ರದರ್ಶನ ಪ್ಯಾಷನ್ ಬೈಕೊಂಡು ಆಯ್ನದವರ ಹಳ್ಳಿಡಿದ ತೋಜ್ಪಲೆ ಇಂದಿರದು ಮಸ್ತ್ ಎಡ್ಡೆ ತೆರಿವು ನೀರು ಶಿವ ಜಯಂತಿದ ಗಾಯನ ಉಂಡಾಂಡ ಶಿವ ಎಂಚ ಬರ್ಪೇರು ಪಂಪನವು ಏರೆಗಳ ಗೊತ್ತುಚ್ಚಿ ಶಿವಪುರನೋಡು ಈ ಪಾತ್ರೊಳಿಚ್ಚಿ ಈ ಪಾತ್ರವನ್ನು ಕೇವಲ ನಿಕ್ಲು ಜೋಕ್ಲಿ ಪನ್ ಕೇನುವರು ಕೇನುನ ಸಮಯಡು ಮಸ್ತ್ ಇಷ್ಟಾಪನ್ ಮತ್ ಕೂಡ ಮರೆತು ಹೋಗರು ನಿಕ್ಲದ ಜ್ಞಾನ ಬಿಂದುಲು ಎಡ್ಡೆ ಧರಣೆಯ ಪುನಗ ಮಸ್ತ್ ಎಡ್ಡೆ ಸರ್ವಿಸ್ ಮಲ್ಪರು ಅನ್ನ ಮಾತ ಜ್ಞಾನದ ಅಂಶಲು ಏರೆಗ್ಲ ಧಾರಣೆಯಾದ ಪೂಜೆ ಭಾಷಣ ಮಲ್ತದ್ದು ಬತ್ತಿ ಬೊಕ್ಕ ಈ ಅಂಶವನ್ನು ತೆರಿಪದಿರು ಮಸ್ತ್ ಎಡ್ಡೆ ಹೊಂದಿತ್ತಂಡು ಒಂದು ವಿಚಾರ ಬದುಕನು ಭಾಷಣ ಮಲ್ತಿ ಬೊಕ್ಕ ಎಂಕ್ಲು ಇನ್ನು ಮಾತ ಅಂಶನು ಸರಿಯಾದ ತೆರಿಪದ ಪಂಡ ವಿಚಾರ ಮಲ್ಪಿರು ಈತನಲ್ಲ ಮಸ್ತ್ ಜ್ಞಾನದ ವಿಚಾರವನ್ನು ಮರೆತು ಪೋತೇರು ಇದು ಮಾತಲ ಜೊತೆ ಬರ್ಪುಜಿ ಇಂದು ಕೇವಲ ಇತ್ತೆದ ಸಮಯಗಾದ ಮಾತ್ರ 5 ಬೊಕ್ಕ ಇನ್ನು ಮಾತಲ ಸಮಾಪ್ತಿಯಾದ ಬಿಟ್ಕೊಂಡು ಇತ್ತೆ ಈ ಕನ್ನಡದ ಎಂಚಿನ ಮಾತ ತೂಂದುಲ್ಲರೋ ಇಂದು ಸತ್ಯಗೊಟ್ಟು ಪೂಜಿ ಈತೆ ನಿಕ್ಲಿ ಜ್ಞಾನದ ಮೂಜಿನ ಕಣ್ಣು ತಿಕ್ಕೊಂಡು ನಿಕ್ಲಿತ್ತೆ ತ್ರಿನೇತ್ರಿಯಾದುಲ್ಲರು ಬಾಬಾ ಬರ್ತ ನಿಕ್ಲಿಗೆ ಜ್ಞಾನವನ್ನು ಕೊರನುಲ್ಲೇರು ಆಯ್ನ ಆತ್ಮ ಧಾರಣೆ ಮಲ್ತನುಂಡು ಆತ್ಮಗೂ ಮೂಜಿನ ಕಣ್ಣು ತಿಕ್ಕೊಂಡು ಯಾನ ಆತ್ಮ ಅದುಲ್ಲೆ ಯಾನ ಈ ಶರೀರದ ಮೂಲಕ ಇಂಚಿನ ಕರ್ಮವನ್ನು ಮಲ್ಪೆ ಬಾಬಾ ಇಂಕ್ಲಿಗೆ ಓದವಿರು ಪನ್ಪನ ಜ್ಞಾನ ಈತೆ ಎರಡಲ ಇಚ್ಚಿ ಇನ್ನೇನು ಬುದ್ಧಿದು ದಿವನ್ನ ಮಸ್ತ್ ಪರಿಶ್ರಮ ಆದುಂಡು ಜೋಕುಲು ಪರಿಶ್ರಮ ಪಡುಡು ಬೊಕ್ಕ ಖುಷಿಟು ಪುಡಾಪನು ಈತ ಎಂಗ್ಲ ರಾಜ್ಯ ಬತ್ತನು ಹೊಂದಿತ್ತನ ಬತ್ತನು ಎಂಗ್ಲ ರಾಜ್ಯಡು ಎಂಚಿನ ಒಪ್ಪುನು ಪನ್ಪನಿಕ್ಕಳು ತಿರಿಯುಂದರು
ನಿಗಲು ಜೋಕ್ಲೆಗಂತೂ ಎಂಕ್ಲಿತ್ತೆ ಈ ವಿದ್ಯಾರ್ಥಿ ರಾಜ್ಯ ಭಾಗ್ಯನು ಪಡೆಪಕಂದು ಮಸ್ತ್ ಖುಷಿ ಪಡಪನು. ಓದು ನಕ್ಲೆಗೆ ಪದವಿದ ನೆನಪುಪ್ಪುಂಡು ಎಂಕ್ಲು ಭವಿಷ್ಯಗಾದ ಓದುವ ಎಡ್ಡೆ ಓದೊಂದೆ ಓದಿನ ಅಂಡ ರಾಜ್ಯ ಸಿಂಹಾಸನದ ಮಿತ್ತುಗೊಳ್ಳುವ ಅಂಚಿನಕ್ಲು ಪ್ರಸಿದ್ಧ ಆದುಪ್ಪೇರು ಪಂಡ ಪುದರ ಪದಪೇರು ಇತ್ತ ಪಟ್ಟಿನ ದೆತ್ತದು ಮಾಲಿನ ತಯಾರು ಮಲ್ತರಡ ಅಪಗ ಮಾತರ್ಲ ಪನ್ಪೇರು ಇಂಚಿನಕ್ಲು ಎಂಕ್ಲ ಕೈತಲ್ ರಿಪ್ರೆಸ್ ಮಲ್ಪರೆ ಕಡಪುಡ್ಲೇ ಬನ್ ಭಾಷಣ ಮಲ್ಪುನಕ್ಲು ಎಂಕ್ಲೆಪ್ಪೇರು ಐದವರ ಅಕ್ಲೆ ಗೌರವ ಕೊರಡು ಎಂಕುಲ ಸಹ ಮುಕ್ಕಲ್ ಲೆಕ್ಕನೆ ಬುದ್ಧಿವಂತರ ಆಡು ಬಂದು ಸಂಕಲ್ಪ ಒಪ್ಪಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ದಿಕ್ಕಿನ ಜೋಕ್ನ ಪ್ರತಿ ಮಾತಾಪಿತ ಬಾಪ್ತರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ, ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜು ಅತೀಂದ್ರ ಸುಖದ ಅನುಭವ ಮಲ್ಪೆರೆ ದೇಹ ಭಾವನವನ್ನು ಕಲಿಯುವ ಪುರುಷಾರ್ಥ ಮಲ್ಕೊಡಾವನು ಇತ ಪಿರುತ್ತಿರುಗದು ಇಲ್ಲಗ ಬೋಡಾವನು ಆಯ್ನಿರ್ದವರ ಬುದ್ಧಿಯೋಗ ಇಲ್ಲದೊಟ್ಟಿಗೆ ಒಪ್ಪಾಡು. ರಡ್ಡು ಗೃಹಸ್ಥ ವ್ಯವಹಾರ ಹಿಡಿತದ ವಿದ್ಯೆಯನ್ನೆಲ್ಲ ಓದೋಡಾಪನು ಡಬಲ್ ಕೋರ್ಸ್ ನೋಡಾಪನು ಜ್ಞಾನದ ಸ್ನಾನ ಬೊಕ್ಕ ನೆನಪದ ಯಾತ್ರೆನ ಮಲ್ಪೋಡು ಬೊಕ್ಕ ಬೇತಕ್ಲಿಗ್ಲ ಮಲ್ಪೋಡಾಪನು. ವರದಾನ ಕೋಮಲತೆನ ಚಮತ್ಕಾರಡು ಪರಿವರ್ತನೆ ಮಲ್ತೊಂದು ಮಾಯಚಿತಾಪನಂಚಿನ ಶಕ್ತಿ ಸ್ವರೂಪ ಭಾವ. ಶಕ್ತಿ ಸ್ವರೂಪಗಾದ ಕೋಮಲತೆನ ಚಮತ್ಕಾರಡು ಪರಿವರ್ತನೆ ಮಲ್ಪಲೆ ಕೇವಲ ಸಂಯಮನ ಸಂಸ್ಕಾರನು ಪರಿವರ್ತನೆ ಮಲ್ಪನೆಂಟು ಕೋಮಲರಾಗಲಿ ಕರ್ಮುಡು ಏಪುಗಳ ಕೋಮಲ ಆಯರಬಲ್ಲಿ ಇಂದೆಟ್ಟು ಶಕ್ತಿ ರೂಪಕ್ಕಿನಾಲೆ ಏರು ಶಕ್ತಿ ರೂಪದ ಕವಚವನ್ನು ಧಾರಣೆ ಮಲ್ಪಿರೋ ಅಕ್ಲಿಗೆ ಮಾಯ್ದ ಹೂವಿ ಬಾನ ನಾಟ್ಯರ ಸಾಧಿಸಿ ಐನರ್ದವರ ತಮ್ಮ ಚಹರೆ ಕಣ್ಣು ಮೋನಿರ್ದು ಅತನ ಚಲನೆ ಇರ್ದು ಕೋಮಲತೆಗೆ ಬದಲಾದು ಶಕ್ತಿ ರೂಪದೋಚರು ಇನ್ನಿರ್ದು ಮಾಜೀತ ಅದು ಪಾಸ್ವಿತಾನರು ಸರ್ಟಿಫಿಕೇಟ್ ಅಂತ ತೊಂದರೆ ಸಾಧ್ಯ ಇರುತ್ತೆ. ಸ್ಲೋಗನ್ ಪ್ರತ್ಯಂಚ ಕರ್ಮನು ತ್ರಿಕಾಲದರ್ಶಿತ ಸ್ಥಾನಡು ಸ್ಥಿತಾತಿತ್ತದ ಮಲ್ಪರಂದಿತ್ತಂಡ ಮಾಯೆ ದೂರೊಡ್ದೆ ಬಲ್ತು ಹೋಗೋಣ. ಅವ್ಯಕ್ತ ಸೂಚನೆ ಸದಾ ಅಚಲ ಡೌಲ ಏಕರಸ ಸ್ಥಿತಿದ ಅನುಭವ ಮಲ್ಪಲೆ ಎಂಚ ಸಾಕಾರ ಬಾಬಾ ವಿಶ್ರಾಂತ ಅಂಚನೆ ಏಕರಸ ಸ್ಥಿತಿದ ಉದಾಹರಣೆಯಾದ ತ್ರಿಪದರು ಅವೇ ರೀತಿ ನಿಕಲು ಜೋಕ್ಲೆಗಳ ಬೇತಕನ ಪ್ರತಿ ಉದಾಹರಣೆಯಾದ ತ್ರಿಪವರು ಇಂದು ಈ ಸೇವೆ ಆದುಂಡು. ಸೇವೆ ಕೇವಲ ವಾಣಿರ್ದಾಪುಜಿ ಸ್ಥಿತಿರ್ದಲ ಸಹ ಸೇವೆ ಆಪುಂಡು. ಸಮಯ ಪ್ರಮಾಣ ಇತ್ತೆ ತಮ್ಮ ಸ್ಥಿತಿನ ಏಕರಸ ಮಂತ್ರನು. ಓಂ ಶಾಂತಿ.